ಕೃಷ್ಣದೇವರು. ಇಲ್ಲ. ನಾಗದೇವ. ಆ ಸೂಂಪೆ. ಸೂಂಪಾಗ. ಅತ್ತ ಆ ಆ ಸೂಂಪೆ ಅಂತ ಮೂಲ ನಾಗದೇವ. ಅಧಿಕಾರದ ನಾಗದೇವರು ಇಲ್ಲೇರು. ಈ ಅನ್ಯಾಯ ಮಂತ್ರ ಮಾತ್ರ ಸೂಂಪೇರು. ಎಂತ ಯಾನ್ ಯಾರು ಮುನಿಂದ ಮುನಿಯೇಶ್ವರ ಒಳ್ಳೆಡಾನು ಭಾಗ್ಯಲಕ್ಷ್ಮಿ. ಒಬ್ಬ. ಎಂತ ಯಾರು ಸೂಂಪುನು ಗೊತ್ತುಂದತ್ತೆ. ಹಾ, ನಾಗದೇವರ. ಜುಮಾದಿ ಬಂಟೆ, ಕಾಂತೇರಿ ಜುಮಾದಿ ಬಂಟೆ. ಅಂತಪ್ಪಿ. ಕಾಂತೇರಿ ಜುಮಾದಿ ಬಂಟೆ. ಅಂತೇರಿ ಜುಮಾದಿ ಬಂಟಿ ಅಕ್ಲೆಗ್ಲ ಬೋರೇನಾ? ఒక ಹಾ ಹಾ, ಸರಿ. ಬಬ್ಬರಿ ಗುಡ್ಡ. ಬಬ್ಬ ಬೇರೆ. ಬಬ್ಬ. ಒಂದೇ ಅವನು ಮಲ್ಕೋ ಏತವನ್ನೆಲ್ಲ ಎನ್ನಡ ಕೇಂದ್ರ అయిపోತು. ಅಂದ. ಯಾನ್ ಆಯರ್ದು ಮಲ್ಲ. ಅಂದ. ಅದು ದಿಂಚ ಬಲ್ಲೆ, ಅದು ಪೂರ ಉಂಡು ಅಂಗ ಒಂದು ಅರ್ಧ ಅಜ್ಜಟ್ಟು ಎಂತ ಪೂರ ಉಂಡು. ಹಾಂ, ಆವಡ್.